ಹಾಯ್ ಗಾಯ್ಸ್, ನಮಸ್ತೆ. ಇನಿ ಮಾರ್ಚ್ 21ನೇ ತಾರೀಕು ಶನಿವಾರದಾನಿ ನಮ್ಮ ಬಗ್ಗರಜಲು ಪಿಲಾರು ಅಮೀನ್ ಕುಟುಂಬಸ್ಥರು ಮಾತೆಲ್ಲ ಸೇರ್ದು ದೈವಲೆಗ್ ಕೋಲ ಕೊರಡು ಬಂದು ಜೈದೇರು ಅಂಚ ಇನಿ ಪೂರ ರೆಡಿ ಆವೊಂದುಂಡು. ಬಯ್ಯ ದೈವಲೆಗ್ ಪೂರ ಪೂ ಪಾಡ್ದು ಸಿಂಗಾರ ಆತುಂಡು ಮಸ್ತ್ ಪೊರ್ಲಾದ್ ಐಡ್ದು ಬೊಕ್ಕ ಪೂರಗಲೆಲ ಒಂಜೇ ಲೆಕ್ಕದ ವೇಷ್ಟಿ ಬೊಕ್ಕ ಬೈರಸ್ ಕಂದನು ಪೂರ ಕುಟುಂಬದ ಮಲ್ಲಗಲೆ ಕಿನ್ನೆಗಲೆಗ್ ಜೋಕ್ಲೆಗ್ ಪೂರಗಲೆಗ್ಲ ಒಂಜೇ ಲೆಕ್ಕದ ಡ್ರೆಸ್ ಪೂರ ಮಲ್ತುಂಡು ಕೋಲುಗು. ಐಡ್ ಬೊಕ್ಕ ಇಂಚ ಪೂರ ಡೆಕೋರೇಷನ್ ತುಲೆ ಮಸ್ತ್ ಪೊರ್ಲಾತುಂಡು. ಡೆಕೋರೇಷನ್ ತುಲೆ ಏತ್ ಪೊರ್ಲಾತುಂಡು. ಇಡೀ ಅಂಚೆನೆ ಮೂಲು ಭಂಡಾರ ಜಪ್ಪರೆ ರೆಡಿ ಆತುಂಡು. ಭಂಡಾರ ಜತ್ತದು ನಮ್ಮ ಕಂಡೋಡು ಕೋಲಾಪಿನ ಅಂಚಾದು ನಮ್ಮ ಇಲ್ಲದ ಉಲ ಹಿಡ್ದು ಭಂಡಾರ ಜಪ್ಪರೆಗ್ ತುಲೆ ಮಾತ ಜೋಕುಲ್ಲ ಪೊರ್ಲಾದು ರೆಡಿ ಆದುಂತುದೆರ್ ಪೂರ ಜವನೆರ್ ನಮ್ಮ ಜೋಕುಲು ಪೂರಗುಲ್ಲ ಇತ್ತೆ ದರ್ಶನೋಡು ನಮ್ಮ ಭಂಡಾರ ಜಪ್ಪುಂಡು. ಪಂಚಪರ್ವನು ಮಲ್ಪೊಂಬೈದಲ್ಲ ಗಿಂಡದ ಬೇರೆ ನರ್ತನದ ಸೇವೆ ಕೊರನ ಪಾಪ ಪರಿಹಾರ ಆಪುಂಡು ಕುಟುಂಬಕ್ಕೆ ಸುಖ ತಿಕ್ಕುಡು ಮಂಚಿನ ಆತ್ಮದ ವಿಶ್ವಾಸನು ದುಂಬುದಿ ಒಂದು ಜೈತಿನೊಂದು ಕುಟುಂಬ ಆ ಪ್ರಕಾರವಾದ ಜೋಡಿಂಚಿತ್ತಿನ ಜೋಡಣೆ ಅನೇಕ ತರದ ಹೆಚ್ಚು ಕಡಿಮೆ ಹೇರ್ ಮೇಲೆ ಪರ ವಿಷಯಗಳಿಗೆ ತಂಡ ವಿಶ್ವಮಾನವಾದ ಗರುಡಬಾಯಿ ಕುಡಿದ ಹಾಲು ಮಲ್ತುದು ಎಟ್ಟೆ ನೋಡ್ತದ್ದು ಗ್ರಾಮ ಮನಸ್ಥಾನ ಮಲ್ತಿನ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪ ಜಾತಾಚ ಅಮೀನ್ ಕೊಡುವ ನಮ್ಮ ಗೊತ್ತ ಕುಟುಂಬಿಕರೇ ರಾಜ್ಯ ಕುಟುಂಬದ ಆಚರಣೆ ಮಾಡ್ತಾರೆ. ಈ ಪುರುಷ ಆದ್ರೆ ಮಾಯ ಹನುಮಾನ್ ಪಾದ ಕೊರಪವೆ ಕಠಿಣ ಮಡತ್ರ ಪತಿ ಮೇಲೆ ಕಠಿಣ ಮೇಲೆ ಬಗೆ ಬೇಕಡೆ ಮಿನ್ನೆಲ್ಲ ಭೂತೋಲ್ ಬರ್ರೆ ಉಳ್ಳ ಈ ಪುರುಷಾಧಿಕಾರವಾದ ಧರ್ಮ ದೇವತನ ಮಧ್ಯೆ ಕುಟುಂಬದಿ ಒಂದು ಮಾಯ ಒರಿ ಬುದ್ಧಿಯ ಒಂದು ಆವರ್ತಕದ ಕಾರ್ಯಗಳು ಎಡ್ಮದ ಏರ್ಗು ಕಡಿಮೆ ಸೋಕ ರಾಜ್ಯ ಬಂದೆ ಮಲೆತ್ರ ಮಂಡಳಿ ಕೊಡ್ತಾರೆ ಎಷ್ಟೇ ದೇವರ ಮಕ್ಕ ಅಂದ್ರೆ ಗುಪ್ತ ಬಂದಿಲ್ ಪಾದ ಕೊರ್ಪಲ್ ಕಾಲ ಏತಾದು ಕೊಂಡದಾನೆ ಮಣ್ಣು ಒಂದುವೇ ಮಾಯಲೆಂಕಲೆ ಕುಟುಂಬ ಮಗುಲೆ ದಾನವಾಕಾರುಡು ಬೇಕಾರವಾದ ಕುಲ ಕುಟುಂಬ ಮಾಯದ ಕಟ್ಟಬೇಕಾರವಾದ ಸಿರಿಸಿಂಗಾರ ನರ್ತನ ಸೇವೆ ಮಾಯಗಾಪುಂಜತ್ನ ವಿಶ್ವರೂಪನು ತೂತೆರ ತೂತನ ಬೇಕಾರವಾದ ಕಣ್ಣಿಪ್ಪರ ಯಾವ ನಾನ ಬೇಕಾರವಾದ ಇನಿತ ದಿನಮಾನ ಬೇಕಾರವಾದ ಸತ್ಯಗೊಂಜಿ ಬೇಕಾರ ನರ್ತನದ ಸೇವೆ ಕೊರತು ಸತ್ಯದೊಂಜಿ ನಿಜರೂಪನ ತೋಡನ್ಬು ಚಿತ್ರ ಬಲವಾಪೇಶ ಬೇಕಾರ ಜತ್ತವಿಧಾನ ಚಿತ್ರ ಮೂರ್ತಗಳಿಗೆ ಅಧಿಕಾರ ಒಂದೊಂದು ಅಂಗಾರ ಧ್ವಜ ಚಿತ್ರ ದೈವಯಾನತ್ ಅಧಿಕಾರದ ಕಟ್ಟಡ ರಜ ತಗೆನ ರಾಜ ಮಲ್ಪಾದ ಆಪಿಯಾಗನು ದೇರ್ಮೆಚ್ಚಲಕ ಮಂಡಗಾಬಲ ಪೂರೆತ್ತಲಕ ಮಾಯ ಮಂಡಿತ ಮಲ್ಪ ಬಂತಾವ ಸರ್ವತಂತ್ರ ಫಲ ಆಬಾಲಾಧಿಕಾರ ಈ ಪೂರ್ತಾಧಿಕಾರ ನಿರ್ಣಯ ಪಕ್ಕಡಿ ಭಾರಣ ಯೋಗ ತಾಂತ್ಯಪತ್ರ ಈ ಫಲಕ್ಕೆ ತುಣಬೇಕಾದ ಮಾಯಯಾನೆ ಮಾನಿ ಏರ್ಲಾದ ಉಪ್ಪರ ಈ ಪೂರ್ತ ನಿರ್ಣಯ ಮಂತ ಅಧಿಕಾರ ಕೊರ್ಪವ ಸರ್ವತಂತ್ರ ಸ್ವೀಕಾರ ಮಾಡ್ಕೊಂಡು ಯೋಗ ಒದಗಾದ ಕೊರ್ಪ ನಿರಂತರ ಕಾಲ ಅಮೀನ್ ಕೊಡ್ಪ ಧರ್ಮಚಾವಡ ದೈವದ ಕಟ್ಲಿನ ಕುಟುಂಬ ದೀರ್ಘ ಸೇವೆ ಮತ್ತು ಯೋಗ ಬಾಂಧನು ಆದಿತ ಅಂತ್ಯಗಳ ಬ್ರಹ್ಮ ಖಂಡಿತನಾದ ಕಾಲ ದೇವರ ಮಲ್ಪಾದ ಕೊಡ್ತೇವೆ ಪಾದ ಕೊಡ್ಬೇಕಂತ ಮೂಲು ದೈವಗ್ ಮಲ್ಪುನು ನಮ್ಮ ಬಾವಾಜಿ ಇತ್ತೆ ಭಂಡಾರ ಪೂರ ಜತ್ತೊಂದು ಉಂಟುಲೆ ಮಸ್ತ್ ಪೊರ್ಲಾದು ಪೂರ ಲೈನಡು ಒಂಜೇ ಲೆಕ್ಕ ಮಸ್ತ್ ಪಟಾಕಿಲ ಪೂರ ಕನದುಂಡು ಒಂಚ ಮಸ್ತ್ ಗೌಜಿದಂಚು ಕೋಲಂದೆ ಪನೊಲಿ 47 ವರ್ಷಡ್ ಪಕ್ಕ ಒಂದು ಕೋಲ ಆವೊಂದುಂಡು ಅಂಚ ಬಾರಿ ಗೌಜು ಮಾತೆರೆಗ್ಲ ಬಾರಿ ಖುಷಿ ಪೊರ್ಲುಡೆ ಆವೊಂದುಂಡು ಕೋಲ ಪೂರ ಜವನರಂತೂ ಭಂಡಾರಪುರ ಪೊರ್ಲುಡೆ ಜತ್ತುಂಡು ದರ್ಶನೋಡು ಅಂಚನೆ ಒಂದು ನಮ್ಮ ಕೋಲ ಕಟ್ಟುನ ಜಗ್ಗಣ್ಣೆ ಬುಕ್ಕ ವರ್ತೆ ಪಂಚುರ್ಲಿ ಕಟ್ಟುನಗುಲು ಪೊರ್ಲುಡೆ ದರ್ಶನ ಪೂರ ಐತೆ ಆ ಒಂದು ಬತ್ತುಂಡು ನನ್ನ ದರ್ಶನ ಪೂರ ಆದ್ ವಣಸ್ಗ್ ಅವಳು ರೆಡಿ ಅವನುಂಡು ದೈವಗ್ಲ ಎಡ್ಡೆ ಪೂ ಪೂರ ಪಾಡ್ದು ಪೊರ್ಲು ಮಲ್ತೆರ್ ಇಂಚುಡು ಓಮ ಪೂರ ಆವೊಂದುಂಡು ಅಂಚಡೆ ಎಣ್ಣೆ ಕೊರ್ಪಿನ ಕ್ರಮಲ ಆಂಡ್ ಇಂಚಿಡು ವನಸ್ ಪೂರ ಸ್ಟಾರ್ಟ್ ಆಂಡ್ ವನಸ್ ಅಂತೂ ಮಸ್ತ್ ಲಾಯ್ಕ್ ಆತುಂಡು ಮಾತೆರ್ಲ ಪನೊಂದಿತ್ತೆರ್ ಮಸ್ತ್ ಜನ ಬೈದೆರ್ ಏರು ಬೈಜೆರಂದೆ ನಮಕ್ ಸರಿ ಗೊತ್ತು ಜಾತ್ ಜನ ಬೈದೆರ್ ಅಮ್ಮ ಎಣ್ಣೆ ದಿನ ಹಿಡ್ದು ಜಾಸ್ತಿ ಜನ ಬೈದೆರ್ ಮಸ್ತ್ ಗೌಜಿ ಆತುಂಡು ಕೋಲ ಡೆಕೋರೇಷನ್ ಅಂತ ಫುಲ್ಲು ಮಲ್ತಿರ್ಜುಲೆ ಇತ್ತೆ ಒಂಚಿ ಕಾಲ್ಗಡೆ ಕೋಲ ಸ್ಟಾರ್ಟ್ ಆಪುಂಡು
ರಂಗಡಿ ವರಾಮೂರ್ತಿ ತರತಕ್ಕಾದ ಮಕ್ಕಳ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದ ಆಕಾಶ ಬಿಡ್ಲೆ ಸತ್ತ ಮಾತಾವರ ಮುಟ್ಟು ಮನಮೆಂಚಾವ ಮುಟ್ಟು ಮತ್ತಾರ ಮತ್ತಾರ ಬಿಡ್ತು ಮತ್ತೆ ರೂಪ ಪಾಪ ನಿಜ ರೂಪ ಬಿಮ್ಮನ ಬಿಡ್ತು ಎಂತೆಲ್ಲ ಕಷ್ಟ ಮಾಡಬೇಕು. ಈ ಕಾಲ ಮಾತ್ರ ಒಂದು ಸಂತಾನ ಬಾಳೆಹಣ್ಣು ಪ್ರಕಾರ ದೀಪ ಒಂದು ಆನ ಸೇರಿದೆ ಪೊನ್ನ ನಿರ್ಮಟ್ಟ ಪ್ರಕಾರ ಗಿಂಡದ ಬೇರೆ ಕೊಟ್ಟು ಕಾಲ ಅಗುಲು ಕೊಡ್ತೀರಿ ಗಿಂಡದ ಬೇರೆ ಎಂಗುಲು ಹಸ್ತ ಕೊಡ್ತೀರಿ ಕೊಂಡದ ಬೇರೆ ಕೊಂಡೆಬೋದು ಕೊಳಗಾಪ್ಲಕ್ಕತ್ರ ರಾಜಮಲ್ಪಾದ ಮುಡಾಯಿ ಮುಖ್ಯದ ನೀರಿಲ್ಲ ಬಡಕಾಚ ಬರ್ತ ಧರ್ಮಲ ದಾನ ಧರ್ಮ ಬರ್ತವಲಕ್ಕತ್ರ ಭಾಗ್ಯ ಮಲ್ಪಾದ ಕೊಡ್ತು ಇಡೀ ಕುಲಕೋಟಿ ಕುಟುಂಬ ಭಕ್ತಿರ ಚಿತ್ರ ಗಿಂಡದ ಬೇರೆ ಸಂತೋಷ ಸ್ವೀಕಾರ ಮಾಡ್ತಾರೆ. ಜೋಡಣೆ ಬಾಡಾಜನ ಗಜಗಂಬ ಏರಾಜನ ಚಪ್ಪರ ವೈಕಿನ ಕೊಡಿ ಕಠಿಣ ಬಲೊಲಿ ಸುತ್ತಾಯಿನ ಮತ್ತರ್ಮ ಮತ್ತೈನ ಅನ್ನನೆ ನೀತ್ಯ ಬರಪಾಯಿನ ಮಂಡಲ ಗೋಪಾಯಿನ ಗರುಡ ಪ್ರಕಾರವಾದ ಹೆಚ್ಚಿಗಡದ ಪರೆವು ವಿಷಗಳಿಗೆ ತೆನ್ನ ವಿಶ್ವಮಾನమైన ಗರುಡವಾಯಿ ವರ್ಲ ಆಲನಲ್ಪುಲ ಎಜ್ಜೆನು ವರ್ಪುಲ ಅದೇ ಬದಲೆಪ್ಪುನಗ ಯುಗ ಯುಗಟ್ಟು ವರ್ಪಂದು ಕಾಲುಡು ಕೊಟ್ಟಿನ ಭಾಷೆಯನ್ನು ಉಲ್ಲಂಘನೆ ಮಲ್ಪಂದ ಎಂಕಲ್ಲ ಕಚ್ಚಿನ ಮಾನ ವೆಚ್ಚಿನ ಸ್ವಾಮಿ ಕುಟುಂಬದಲ್ಲಿ ತೆರೆತಗ್ಗಾದ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದ ಎಂಕಲ್ ಲೆಕ್ಕತ್ತಿನ ಮಾನವೆಚ್ಚಿನ ಮುಕ್ಕಾಳು
ಬಡ್ಡೆ ಬಡಾದ ಬತ್ತಿನಾಗ ಒಂಜಿ ಪುಂಡಿ ನುಪ್ಪುಗಳ ಬಾಜರಾದ ಬತ್ತಿನಾಗ ಒಂಜಿಗಿಲ್ಲ ನೀರುಗಳ ಸೂರ್ಯಚಂದ್ರ ಕಾಲ ಮುಟ್ಟ ಬ್ರಹ್ಮೇರ್ ಬೈದರ ಅನುಗ್ರಹ ಪುರ ಮುಟ್ಟ ಅಪ್ಪದೇವನ ಅನುಗ್ರಹ ಸಾನ್ನಿಧ್ಯ ಪ್ರಕಾರವಾದ ಈ ಗಂಡೇಡು ಒಂಜಿಗಿಲ್ಲ ಬೇರು ಉಳ್ಕಲ್ಲ ಕತ್ರ ರಾಜಿ ಮಲ್ಪಾದ ಕೊರಿಗೆ ಬಂದ್ಪಾದ ಕೊಡ್ಪಾಯ ಕೊರಿನ ಗಂಡದ ಬೇರೆ ಸಂತೋಷ ಜೀಕ ಎಂಚಿನ ಅಪ್ಪತ್ತ ಕಾಲ ಬಣ್ಣಗ ಸ್ವಾಮಿ ದೇವಿಲ ಮಾಯಲ್ಲೆಂಕುಲ ಸಂಕಲ್ಪ ದಿಲೆ ನೆನೆತ್ತಿನಲ್ಪ ನಿಜಾದ ಮಲ್ಪಾದ ಗುರಿಗೆ ಬಂದ್ಪಕ್ಕತ್ರ ಸಾಜಿ ಮಲ್ಪಾದ ಕೊಡ್ಪಾಯ ಸೂತ್ರ ಆಗಿನ ಕೋಲಿಬೇಲಿ ಗಪ್ಪೆ ಗಗ್ಗಲ್ಲ ಕೋಟೆ ಕಟ್ಟುವೆ ಅಲುದುಕೊಂಡು ಬೂದಲಕಿನ ಕಾಯಿನ ತಾಲೂಕಿನೇ ಸೂತ್ರ ಕುಟುಂಬರಾಶಿ ನಾಲ್ಕು ಜನ ಪ್ರಕಾರವಾದ ಕನ್ನಡೇಡು ಬತ್ತಿನ ತೆಲ್ಪಾದ ಗಡಪಕ್ಕತ್ತಿನ ತಾಜಿ ಅಪ್ಪೆ ಪ್ರಕಾರವಾದ ಅನುಗ್ರಹ ಗೆತ್ತೊಂದು ಕುತ್ತ ಬಂದಿಲ್ಲಿ ಅಧಿಕಾರ ಮಾಯ ಮಲ್ಪಾದ ಕೊನೆಗೆ ಬಂದ್ಪಾದ